ತೊಲ್ಮೆಲು ನಮ್ಮ ಕುಡ್ಲ ತುಳುವಾರ್ತಿರು 1999 ಕುಡ್ಲಡ್ ತಾಪನೆ ಆತನ ನಮ್ಮ ಕುಡ್ಲ ಚಾನಲ್ದ 25ನೇ ವರ್ಷದ ಬೊಳ್ಳಿ ಪರ್ಬ ಆಗಸ್ಟ್ 12ಕ್ಕೆ ಕುಡ್ಲದ ಪುರಬೋನುಡು ಆಚರಣೆ ಮಾಡ್ತದ. ಎಂಕ್ಲಿನ ಪ್ರಾಯೋಜಕರು ಜಾಹೀರಾತುದಾರರು ಅಂಚನೆ ಮಾಧ್ಯಮದಕ್ಲ ಮಾತ ಸೇರಿದ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರಡೊಂದು ನಮ್ಮ ಕುಡ್ಲ ಚಾನಲ್ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ ಸುದ್ದಿಕೂಟ ನಡಪಾದ ಕೇಳೊಂದೇರು. ನಮ್ಮ ಕುಡ್ಲ ಕಡೀರ ತುಳು ಚಾನಲ್ದ ಬೊಳ್ಳಿ ಪರ್ಬದ ಬಗೆಟ್ ಶನಿವಾರ ಕುಡ್ಲದ ಪ್ರೆಸ್ ಕ್ಲಬ್ ಅಟ್ಟಣೆ ಮಲ್ತನ ಸುದ್ದಿಕೂಟುಡು ಚಾನಲ್ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ ಪಾತಿರ್ದು ಶ್ರೀ ಬಿಪಿ ಕರ್ಕೇರ ಬೊಕ್ಕ ಲಕ್ಷ್ಮೀ ಬಿಪಿ ಕರ್ಕೇರನ ಉದ್ದೇಶದಂಚ ತುಳು ಭಾಷೆ ಸಂಸ್ಕೃತಿ ಸಂಸ್ಕಾರ ಸಂಪ್ರದಾಯ ಆಚಾರ ವಿಚಾರೊಳಿನ ಒಯ್ಪಾದು ಬುಲೆಪಾವನ ದಿಟ್ಟಿಡು 1999 ಕುಡ್ಲಡ್ ತಾಪನೆ ಮಲ್ತನ ನಮ್ಮ ಕುಡ್ಲ ತುಳು ಚಾನಲ್ದ 25ನೇ ವರ್ಷದ ಬೊಳ್ಳಿ ಪರ್ಬನು ಆಗಸ್ಟ್ 12ಕ್ಕೆ ಕುಡ್ಲದ ಕುದ್ಮುಲ್ ರಂಗರಾವ ಪುರಬೋನುಡು ಇಡೀ ದಿನ ಆಚರಣೆ ಮಲ್ಪುಂಡು. ಆನಿಕಾಂಡೆ 8 ಗಂಟೆಗೆ ಜಗದೀಶ ಪುತ್ತೂರುದಾರರಿನ ಸುಗಮ ಸಂಗೀತದೊಟ್ಟಿಗೂ ಕಾರ್ಯಕ್ರಮ ಶುರುವಾಪುಂಡು. 9 ಗಂಟೆಗೆ ಶರವು ರಾಘವೇಂದ್ರ ಶಾಸ್ತ್ರಿಲು ಕಾರ್ಯಕ್ರಮ ಉದಿಪನ ಮಲ್ಪೇರು. ಮಾಣಿರ ಶ್ರೀಧಾಮದ ಸ್ವಾಮೀಜಿಲು ಆಶೀರ್ವಚನ ಕೊರ್ಪೇರೆಂದು ಪಂಡೇರು. ಮಧ್ಯಾಹ್ನ ಬೊಳ್ಳಿ ತಮ್ಮನ ಲೇಸುಡು ಒಡಿಯೂರು ಸ್ವಾಮೀಜಿ ಆಶೀರ್ವಚನ ಕೊರ್ಪೇರು. ಬಯ್ಯ 5 ಗಂಟೆಗೆ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರ್ನ ಗುರ್ಕಾರ್ಮಿಡು ಮುಗಿತಲ ಲೇಸು ನಡಪುಂಡು. ಕೇಂದ್ರದ ದುಂಬುದ ಮಂತ್ರಿ ಬಿ ಜನಾರ್ದನ ಪೂಜಾರಿ ಬೊಕ್ಕ ಕುಡ್ಲದ ಬಿಷಪೇರು ಪಾಲ್ದೆ ತುಂಬಿರು. 5 ಬೊಕ್ಕ ನಮ್ಮ ಕಂಬಳ ಪ್ರಶಸ್ತಿ ಕೊರ್ಪನ ಲೇಸು ನಡಪೇರು ಉಂಡು. ಎಂಕ್ಲಿನ ಪ್ರಾಯೋಜಕರು ಜಾಹೀರಾತುದಾರರು ನಿಕ್ಲು ಮಾಧ್ಯಮದಕ್ಲು ಮಾತ ಒಟ್ಟು ಸೇರ್ದು ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರಡೊಂದು ಲೀಲಾಕ್ಷ ಬಿ ಕರ್ಕೇರ ಕೇಂಡೊಂಡೇರು. ನಮ್ಮ ಕುಡ್ಲ 2000 ಇಸ್ವಿ ಸುರ ಅನ್ನಾಗ ಅವಿನ ನಡಪ ಹೊಂದಿತ್ತಿ ನೇರ್ಪಂದಾನ ಶ್ರೀ ಮೋಹನ್ ಬಿ ಕರ್ಕೇರೆ ನನ್ನ ಬ್ರದರ್ ಇತ್ತೇರೆ, ಅಂಚೆನೆ ಶ್ರೀಕಾಂತ್ ರಾವ್ ಇತ್ತೇರೆ, ಐಟು ಒಕ್ಕ ಬೇತೆ ಟೀಮ್ ಉಡ್ಲ ಇತ್ತೇರೆ, ಜಯಂತ್ ಇತ್ತೇರು ಪೂರ. ಆ ಟೈಮ್ ಅವಿ ಭಾರಿ ಕಷ್ಟಡ್ ನಡಪ ಹೊಂದಿತ್ತೀನಿ ಅಂಡ್ ಐಟುಡು ಬೊಕ್ಕ ಜನಕ್ಕೆಲ್ಲ ಮನ್ನಣೆ ಜನಕ್ಕೆಲ್ಲ ಪ್ರೀತಿ ಎಂಕಲಿಗೆ ಎಡ್ಡೆ ತಿಕ್ಕಿನೆಟೋಸ್ಕರ ಐಟುಡು ಬೊಕ್ಕ ಅವೇನು ಕಾಲಕ್ರಮೇಣ ಅವೇನು ಎಂಕಲೆ ನೇರ ಪ್ರಸಾರಕ್ಕೆ ಬರ್ತಾ. ಸೊ ನೇರ ಪ್ರಸಾರ ಬೊಕ್ಕ ಐತ ರೂಪರೇಷನೆ ಚೇಂಜ್ ಆಂಡ್ ಸೊ ಇಲ್ಲೇ ಎಲ್ಲಾಡು ಜನಕ್ಕೆಲೆಗೆ ಪ್ರತಿ ಒಂಜಿ ಕಾರ್ಯಕ್ರಮಲ ತಿಕ್ಕುಲೆಕ್ಕ ಎಂಕಲ್ ಪ್ರಯತ್ನ ಬೈದ ಅಂಡ್ ಆ ಪ್ರಯತ್ನಗೆ ಈತ್ ಎಂಕಲಿಗೆ ಗೊತ್ತಾತು ಜಿ 25 ವರ್ಷ ಎಂಚ ನಡತೊಂದು ಪೋಣು ಬಂದು ಅಂಡ್ ಎಂಕಲಿಗೆ ಮೋಣಿ ಶ್ರೀಕಾಂತ್ ರಾವ್ ಬತ್ತ ಎಂಕಲೆಡ ಬಂಡೇರು ಸರ್ 25 ಆಯ್ತು ಬಂದು ಅಂದ್ ಅಂಚೆ ಬೊಕ್ಕ ಎಂಕಲ್ ಒಂಜಿ ಕಾರ್ಯಕ್ರಮ ಮನ್ಪುಗ ಬಂದ ಜೈದ ಜತ್ತಿನೆಡ್ ಬೊಕ್ಕ ಎಂಕಲಿಗೆ ಐತ ಒಂಜಿ ಪ್ರೋತ್ಸಾಹನೇ ಬೇತೆ ತಿಕ್ಕನ್ ಜನಕ್ಕೆಲೆಡ. ಸೊ ನಿಕಲ್ನ ಈ ಕಾರ್ಯಕ್ರಮ ಎಂಕಲ್ ಪ್ರತಿ ಒರಿಯಲ್ಲ ಪ್ರತಿ ಒಂಜಿ ರಂಗಡ್ಲ ಪ್ರತಿ ಒಂಜಿ ಕ್ಷೇತ್ರ ಅಡ್ಲ ನಿಖಲ್ ಅವಿತ ಎಡ್ಡೆ ಬೇಲೆ ಮಂದಾರೆ. ಸೊ ನಿಖಲ್ನ ಈ ಕಾರ್ಯಕ್ರಮ ನಿಖಲ್ ಮನ್ಪುನ ಎಡ್ಡೆ ಪಂಡ ಎಡ್ಡೆ ಎಂಕಲಿಗೆ ಎಂಕಲಿಗೆ ಆಶೀರ್ವಾದ ಕೊರಿಯ ನಿಖಲಿಗೆ ಪೂರ ಎಂಕಲ್ನ ಸಹಕಾರ ಕೊರೊಂದುಲ್ಲೇರೆ. ಸೊ ಅಂಚೆ ಎಂಕಲ್ ಮಾತೆಲ್ಲ ಸೇರಿದು ಈ ಕಾರ್ಯಕ್ರಮ ಆಗಸ್ಟ್ 16ನೇ ತಾರೀಕು ಕಾಂಡೆ 2 ಗಂಟೆಡು ರಾತ್ರಿ 1 ಗಂಟೆ ಮುಟ್ಟ ಎಂಕಲ್ ಈ ಕಾರ್ಯಕ್ರಮನ ದೀವಂದ ಕಾಂಡೆ 2 ಗಂಟೆಡು ಜಗದೀಶ್ ಪುತ್ತೂರ್ನ ಅದನ್ನ ಭಕ್ತಿ ರಸಂಜೆಡು ಸ್ಟಾರ್ಟ್ ಆಯ್ನ ಕಾರ್ಯಕ್ರಮ ಐಟಿಡ್ ಬೊಕ್ಕ ಉದಿಪನದ ಹೆಜ್ಜೆ ಉಂಡು. ಆ ಉದಿಪನಾಗ ದಕ್ಷಿಣ ಕನ್ನಡದ ಸಾಧಾರಣ ಮಾತ ತಂತ್ರಿ ವರ್ಗದ ಅಕ್ಕಲು ಬಟ್ನ ಮಾತ ಒಯ್ತರು ಅಕ್ಕಲು ಎಂಕಲಿಗೆ ಆಶೀರ್ವಾದ ವಚನ ಕೊರ್ಪೇರು. ಐಟಿಡ್ ಬೊಕ್ಕ ಮಧ್ಯಾಹ್ನ ಪೂರ ನಮ್ಮ ಕುಡ್ಲಾಟಿ ಸಾಧಾರಣ ಒಂಜಿ ಮಲ್ಲ ಬಳಗನೆ ಉಂಡಿತ್ತೆ. ಸೊ ಐಟಿ ಎಂಕಲ್ ಒಡಿಯೂರು ಸ್ವಾಮಿನ ಅಧ್ಯಕ್ಷತೆ ದಾದ ಮನ್ಪ ಬಂದಾನ ಮಾತ ನಮ್ಮ ಕುಡ್ಲದ ಬಳಗದ ಅಕ್ಕಲಿನ ಗೌರವ ಮನ್ಪನ ಕಾರ್ಯಕ್ರಮ ದೀವಂದ. ಐಟಿಡ್ ಬೊಕ್ಕ ಬೈಯಾಡು ಸಮಾರೋಪಾಡು ಕಾವಂದೇರ್ನ ಅಧ್ಯಕ್ಷ ನಡಪುನ ಸಮಾರೋಪಾಡು. ಸೊ ಸಾಧಾರಣ ಮಾತ ಗಣ್ಯ ಅಟ್ಟಿನಕ್ಕಲು ಇತ್ತಿದು ಮಾತ ನಮ್ಮ ಕುಡ್ಲದೊಟ್ಟಿಗೆ 25 ವರ್ಷದಿಂಚಿ ಎಂಕಲಿಗೆ ಮಸ್ತ್ ಆನಿದ ದಿನ ಡಿಂಚಿ ಇನ್ನಿತ್ತ ದಿನ ಮುಟ್ಟಲ್ಲ ಎಂಕಲ್ನೊಟ್ಟಿಗೆ ಇತ್ತಿನ ಒಂಜಿ ಸೀನಿಯರ್ದ ಒಂಜಿ ಟೀಮ್ ಉಂಡು. ಐಟ್ ಶ್ರೀಕಾಂತ್ ಉಲ್ಲೇರ್, ಜಯಂತ್ ಉಲ್ಲೇರ್, ದಿವಾಕರ್ ಉಲ್ಲೇರ್, ಬೊಕ್ಕ ನವನೀತೇರು ಉಲ್ಲೇರು, ಭಾಸ್ಕರ್ ರೈ ಉಲ್ಲೇರು ಅಂಚ ಮಾತಿರಲ್ಲ ಒಂಜಿ ಗೌರವ ಮನ್ಪುನ ಕಾರ್ಯಕ್ರಮ ಉಂಡು. ಅವು ಐನೆಡ್ ಬೊಕ್ಕ ಕಮಲ ಪ್ರಶಸ್ತಿ ಪಂಪಿನ ಕಾರ್ಯಕ್ರಮ ಎಂಕಲ್ ದೀವಂದ. ಅವೇ ಪ್ರಕಾರ ಎಂಕಲ್ನ ಮಧ್ಯಾಹ್ನದ ಒಂಜಿ ಯಕ್ಷ ತೆಲಿಕೆ ಕಾರ್ಯಕ್ರಮ ಅವು ಸಾಧಾರಣ 125 ಎಪಿಸೋಡ್ ಆಂಡವು ಜನ ಎಡ್ಡೆ ಸಪೋರ್ಟ್ ಕೊಡ್ತಾರೆ ಎಡ್ಡೆ ನಡತೊಂದು ಪೋತುಂಡು ಅಂಚದ ಆ ಕಾರ್ಯಕ್ರಮಗ್ಲ ಒಂಜಿ ಅಕ್ಕಲಿಗ್ಲ ಒಂಜಿ ಗೌರವ ಮನ್ಪುನ ಕಾರ್ಯಕ್ರಮ ಎಂಕಲ್ ನೆಟ್ಟು ದೀವಂದ. ಸೊ ಅಂಚದ ಈ ಕಾರ್ಯಕ್ರಮಕ್ಕೆ ನಿಖಲ್ ಮಾತ ಬರೋಡು ಒಂದೇ ಯಾನು ಕುಡಾರ ನಮ್ಮ ಕುಡ್ಲ ಸಂಸ್ಥೆದ ಸಿಇಒ ಕದ್ರ ನವನೀತ ಶೆಟ್ಟಿ ಪಾತಿರ್ದು ಅರ್ಧ ಗಂಟೆದ ತುಳು ವಾರ್ತೆದ ಒಟ್ಟುಗು ಶುರುವಾಯಿನ ನಮ್ಮ ಕುಡ್ಲ ಚಾನೆಲ್ ಐತಾರುಡದ ಇತರ ಕಾರ್ಯಕ್ರಮ ಸೇರ್ದು ಭೂತಾರಾಧನೆ, ಯಕ್ಷಾರಾಧನೆ, ಯಕ್ಷತಿಲಿಕೆ, ರಂಗವಿಹಾರ, ಬಿಸ್ನೆಸ್ ಟಾನಿಕ್, ನಮ್ಮ ಕುಡ್ಲ ಹೀರೋಸ್, ನೃತ್ಯ ಭಜನೆ, ನಮ್ಮ ಕಂಬಳ ಇಂಚು ತರಾವರಿ ಕಾರ್ಯಕ್ರಮ ನಡಪವನುಂಡು. ವಿಶ್ವ ತುಳು ಸಮ್ಮೇಳನ, ಧರ್ಮಸ್ಥಳದ ಮಹಾನಡವಳಿ, ಮಹಾಮಸ್ತಕಾಭಿಷೇಕ, ವಿಶ್ವ ಬಂಟರ ಸಮ್ಮೇಳನ, ವಿಶ್ವ ತುಳುವೆರೆ ಪರ್ಬ, ಮಂಗಳೂರು ದಸರಾ ಇಂಚ ಅವ್ವೇತೋ ದೇಶ ಪಿದೈ ದೇಶದ ಕಾರ್ಯಕ್ರಮಗಳನ್ನು ನೇರ ಪ್ರಸಾರ ಮಲ್ತದ ಅಂದು ಪಂಡೇರು.
ಜಿಲ್ಲೆದ ಮಾತ ಕಂಬುಲ ನೇರ ಪ್ರಸಾರ ಮಲ್ತನ ನಮ್ಮ ಕುಡ್ಲ ಕರಿನ ವರ್ಷದ್ದು ಕಂಬಳ ಪ್ರಶಸ್ತಿ ಕೊರಿಯರ ಶುರು ಮಲ್ತದ. ಈ ಸರ್ತಿ ಬೊಳ್ಳಿ ಪರ್ಬಡು ಬಯ್ಯ 7 ಗಂಟೆಗೆ ಕಂಬಳದ ಪ್ರಶಸ್ತಿ ಕೊರ್ಪನ ಕಾರ್ಯಕ್ರಮ ದಿವಂದ. ಕಂಬಳದ ಬಿರ್ಸೆ ಎರುಕುಲು ಬರೆಯರೋಲ್ಲ. ಕಂಬಳದ ಎರುಕ್ಲಿನ ಯಜಮಾನರಿಗೆ ಮಾತ್ರ ಆತು ಎರುಗಿಡೆಪ್ಪನಕ್ಲೆಗ್ ಪ್ರಶಸ್ತಿಗೆಂದನ ಎರುಕ್ಲೆಗ್ ಎರುಕ್ಲಿನ ಬುಡ್ಪಾವನಕ್ಲೆಗ್ ಈ ಸರ್ತಿ ವಿಶೇಷವಾದ ಎರುಕ್ಲಿನ ಮಾದಾವನಕ್ಲೆಗ್ ಪ್ರಶಸ್ತಿ ಕೊರಿಯರೋಲ್ಲ. ಕಂಬಳದ ಏರುಗಿಡೇರಿನ ಬಿರ್ಸೆ ಅಳದಂಗಡಿ ರವಿಕುಮಾರ್ಗ್ ಕಂಬುಲ ಬೊಳ್ಳಿ ಪ್ರಶಸ್ತಿ 2025 ಬೊಕ್ಕ ಪದವು ಕಾನಡ್ಕ ದೂಜ ಬೊಕ್ಕ ನಂದಲಿಕೆ ಚಾಂಪಿಯನ್ ಕುಟ್ಟಿ ಎರುಕ್ಲೆಗ್ ಸಮ್ಮನದ ಮರ್ಯಾದೆ ಮಲ್ಪೊಂದು ಕದ್ರ ನವನೀತ ಶೆಟ್ಟಿ ತಿರುಪಾಯರು. ಕಂಬಳ ಕ್ಷೇತ್ರಗೆ ಒಂಜಿ ಮಲ್ಲ ಗಟ್ಟಿಯಾಯಿನ ಒಂಜಿ ಮಲ್ಲ ಪ್ರೇಕ್ಷಕ ವರ್ಗನ ಸೃಷ್ಟಿ ಮಲ್ದಿನ ಕಂಬಳವು ಆ ಕಂಬಳಡ್ ನಮ್ಮ ಕುಡ್ಲ ಮಲ್ದಿನ ನೇರ ಪ್ರಸಾರ ಅವು ಕಂಬಳ ವಲಯಡ್ ಮಸ್ತ್ ಪುಗಾರ್ತೆಯನ್ನು ಪಡೆದುಂಡು. ಕಂಬಳ ಪ್ರಶಸ್ತಿ ಪ್ರದಾನ ಯಜಮಾನರನಕುಲು ಓಟಗಾರರು ಎರುಕುಲು ಚಾಂಪಿಯನ್ ಎರುಕುಲು ಪಂಡ ಸರಣಿ ಎಂಕುಲು ಮಾತ ಕಂಬಳದ ನೇರ ಪ್ರಸಾರ ಮಲ್ದ. ಆ ಮಾತಾ ಕಂಬಳದ ನೇರ ಪ್ರಸಾರ ಮಲ್ತಿನ ಆ ಮಾಹಿತಿದ ಹಿನ್ನೆಲೆಡ್ ಒಂಜಿ ಪುಸ್ತಕ ನಮ್ಮ ಕಂಬಳ ಪಂಪಿನಂಚಿನ ಪುಸ್ತಕನ ಕರಿವರ್ಷಲ ಕೊನಬೈದ ಐಟ್ ಇಡೀ ವರ್ಷ ನಡತಿನ ಕಂಬಳದ ಸಂಪೂರ್ಣ ಮಾಹಿತಿ ಉಂಡೈಟ್. ಈ ವರ್ಷಲ ಆ ಪುಸ್ತಕ ಬರ್ಪುಂಡು ಐಟ್ ಪೂರ್ಣ ಮಾಹಿತಿ ಉಪ್ಪುಂಡು. ಈ ವರ್ಷ ಐತ ಒಟ್ಟಿಗೆ ಎರ್ಲೇನು ಮಾದಾದ ಬುಡುಪುನಕುಲು ಅಕುಲು ಏಪಲ ಫ್ರಂಟ್ ಲೈನ್ ಪೂಜೆರು ಎರ್ಲೇನು ಗಿಡಪ್ಪನಕುಲು ತೋಜುವೇರು ನಂಗೆ ಅಕಲಿಗೆ ಇನಾಮ್ ಉಪ್ಪುಂಡು ಆಂಡ ಎರ್ಲೇನು ಟೈಮ್ ಅವಳು ಬುಡುಪಿನಕುಲು ಬೋಡು ಮಾದಾದ ಬುಡುಪುನಕುಲು ಒಂದು ಅಕಲೆಗಳ ಈ ಸಲ ಪ್ರಶಸ್ತಿನೂ ಕೊರೊಂದುಲ್ಲ. ತೀರ್ಪುಗಾರರನ್ನು ಸಂಘದ ಕಂಬಳ ಸಂಯೋಜಕರನ್ನ ಕೆಲ್ನ ಗೌರವ ಮಲ್ಪನ ಕಾರ್ಯಕ್ರಮ ಈ ಅವಾರ್ಡ್ ಕಾರ್ಯಕ್ರಮ ಉಂಡು. ಐತ ಒಟ್ಟಿಗೆ ರವಿಕುಮಾರ್ ಅಳದಂಗಡಿ ಪಂಪಿನಂಚಿನ ಹಿರಿಯ ಓಟಗಾರೆ ಅವರಿಗೆ ಪ್ರಾಯ ಅಜಿಪ ಇತ್ತೆಲ ಆರು ಬಲ್ಲದ ಮಲ್ಲ ಬಲ್ಲದ ಎಲ್ಯ ನಾಯರ್ದ ಮಲ್ಲ ನಾಯರ್ದ ಎಲ್ಯ ಈ ವಿಭಾಗದ ಓಟಗಾರರ ಅದುರ್ಲೇರು 300 ಹೆಚ್ಚಿನ ಮೆಡ್ಲು ಪಡೆತಿನಂಚಿನ ಒಂದು ಅಪರೂಪದ ಓಟಗಾರೆ ಅವರಿಗೆ ಕ್ರೀಡಾರತ್ನ ಪ್ರಶಸ್ತಿಗೆ ಐತ ಮಾನದಂಡಲು ಇಜ್ಜಂದಿ ನಿರ್ದಾತ್ರ ಆ ಪ್ರಶಸ್ತಿ ತಿಕ್ಕಂದೆ ಉಪ್ಪು ನಾವು ಕಂಬಳ ಕ್ಷೇತ್ರದ ಅಭಿಮಾನಿಗಳಿಗೆ ಒಂಜಿ ಬೇಜಾರದ ಸಂಗತಿ ಆದಿತ್ತಂಡು ಅಂಚಾದ ಅರೆಗೆ ಅಳದಂಗಡಿ ರವಿಕುಮಾರ್ ಅರೆಗೆ ಕಂಬಳ ಬುಳ್ಳಿ ಪಂಪಿನಂಚಿನ ಒಂಜಿ ಪ್ರಶಸ್ತಿನ ಕೊರೊಂದುಲ್ಲ. ಬೊಕ್ಕ ರಡ್ಡು ಎರ್ಲೆಗೆ ವಿಶೇಷ ಮಾನಾದಿಗೆ ಎಲ್ಲಂಜಿ ರಡ್ಡು ಎರುಕುಲು ಬರ್ಪುಂಡು. ಒಂಜಿ ಪದವು ಕಾನಡ್ಕ ದೂಜೆ ಕೊಂಬುದ ಸೊರಕು ತರೆಪಂದಾವುನ ಆ ಚಾಂಪಿಯನ್ ಎರು ಮಲ್ಲ ಅಭಿಮಾನಿ ವರ್ಗನ ಪಡೆದು ಇತ್ತೆ ಕಂಬಳ ಕ್ಷೇತ್ರದ ನಿವೃತ್ತಿ ಆತಂಡು. ನನೊಂಜಿಯರು ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಚಾಂಪಿಯನ್ ಕುಟ್ಟಿ ಆ ಎರುಕ್ಲ ಎಲ್ಲಂಜಿ ಸನ್ಮಾನ ಉಂಡು. ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕಿ ಸೋದರರು ಸುರೇಶ್ ಬಿ ಕರ್ಕೇರ, ಮೋಹನ್ ಬಿ ಕರ್ಕೇರ, ಸಂತೋಷ್ ಬಿ ಕರ್ಕೇರ, ಹಿರಿಯ ಕ್ಯಾಮರಾದಾರ್ ಶ್ರೀಕಾಂತರಾವ್, ಮಾರ್ಕೆಟಿಂಗ್ ಮ್ಯಾನೇಜರ್ ಸುದರ್ಶನ್ ಮೂಡುಶೆಡ್ಡೆ ಸುದ್ದಿ ಕೂಟೋಡಿತ್ತೇರು. ಓವೆ ಆಪರೇಷನ್ ಅನಸ್ತೇಶಿಯಾ ಸಾಕಾರ ಇಜ್ಜಂದೆ ಸಾಧ್ಯ ಇಜ್ಜಿ ಆಪರೇಷನ್ ಮಲ್ಪನಕ್ಲಿಗೆ ಈ ಕ್ಷೇತ್ರದ ಬಗ್ಗೆ ಗೌರವ ಒಪ್ಪೊಡೊಂದು ನಿಟ್ಟೆ ಡೀಮ್ಡ್ ವಿಶ್ವವಿದ್ಯಾನಿಲಯದ ಜೊತೆ ಕುಲಾಧಿಪತಿ ಡಾಕ್ಟರ್ ಪ್ರೊಫೆಸರ್ ಎಂ ಶಾಂತರಾಮ ಶೆಟ್ಟಿ ಪಂತೇರು. ನಿಟ್ಟೆ ಚಿಂತನಾ ಸಭಾಂಗಣಡು ಇಸಕಾನ್ ಕರ್ನಾಟಕ 2025 ಕಾರ್ಯಗಾರ ಉದಿಪನ ಮಲ್ತದು ಆರಪಾತೇರಿಯರು. ನಿಟ್ಟೆ ಡೀಮ್ಡ್ ವಿಶ್ವವಿದ್ಯಾನಿಲಯದ ಅನಸ್ತೇಶಿಯಾಲಜಿ ಬೊಕ ಕ್ರಿಟಿಕಲ್ ಕೇರ್ ವಿಭಾಗದ ನಿಲ್ಲಿಟ್ಟು ಇಂಡಿಯನ್ ಸೊಸೈಟಿ ಆಫ್ ಅನಸ್ತೇಶಿಯಾಲಜಿಸ್ಟ್ ಒಂದಿತ ಜೊತೆ ಸಿರಿಗಿಡು ಇಸಕಾನ್ ಕರ್ನಾಟಕ 2025 ಕಾರ್ಯಗಾರ ನಿಟ್ಟೆ ಚಿಂತನ ಸಭಾಂಗಣೋಡು ನಡತದೆ. ಕಾರ್ಯಗಾರದ ನಿರ್ದೇಶಕಿ ಡಾಕ್ಟರ್ ಸುಮಲತಾ ಮಾತಿರನೆದುಕೊಂಡಿರು. ನಿಟ್ಟೆ ಡೀಮ್ಡ್ ವಿಶ್ವವಿದ್ಯಾನಿಲಯದ ಜೊತೆ ಕುಲಾಧಿಪತಿ ಡಾಕ್ಟರ್ ಪ್ರೊಫೆಸರ್ ಎಂ ಶಾಂತರಾಮ ಶೆಟ್ಟಿ ಕಾರ್ಯಗಾರಗೂ ಚಾಲನೆ ಕೊರಿಯರು. ಡಾಕ್ಟರ್ ಶಾಂತರಾಮ ಶೆಟ್ಟಿ ಪಾತಿರದು ಓವೆ ಆಪರೇಷನ್ ಅನಸ್ತೇಶಿಯಾ ಸಾಕಾರ ಇಜ್ಜಂದೆ ಸಾಧ್ಯ ಇಜ್ಜಿ ಆಪರೇಷನ್ ಮಲ್ಪುನಲ್ಲಿ ಈ ಕ್ಷೇತ್ರದ ಬಗ್ಗೆ ಗೌರವ ಒಪ್ಪೋಡು ಇತದ ಆಪರೇಷನ್ದ ಸುಧಾರಣಾ ಭವಿಷ್ಯಗೂ ಅನಸ್ತೇಶಿಯಾ ಹೊಂದುದುಂಡು ಬಂದಿರು. ಕೆಎಸ್ ಹೆಗ್ಡೆ ಮೆಡಿಕಲ್ ಅಕಾಡೆಮಿದ ಡೀನ್ ಡಾಕ್ಟರ್ ಸಂದೀಪ್ ರೈ ಗುರುಕಾರ್ಮ ವಹಿಸಿದ ಪಾತಿರಿರು. ಕಾರ್ಯಗಾರದ ಸಂಘಟನಾ ಮುಖ್ಯಸ್ಥರು ಡಾಕ್ಟರ್ ಆನಂದ ಬಂಗೀರ, ಕಾರ್ಯಂತಿರು ಶ್ರೀ ಪಾದಾಜಿ ಮೆಹಂದಲಿ, ಅನಸ್ತೇಶಿಯಾಲಜಿ ವಿಭಾಗದ ಮುಖ್ಯಸ್ಥರು ಡಾಕ್ಟರ್ ಅವಿನಾಶ್ ಭಂಡಾರಿ ಬೊಕ ಬೇತೆ ಬೇತೆ ವಿಭಾಗಗಳಿನ ಮುಖ್ಯಸ್ಥರು ಈ ಪೊರ್ತುಡಿತ್ತೇರು. ಸಮ್ಮೇಳನದ ಜೊತೆ ಸಂಯೋಜಕರು ಡಾಕ್ಟರ್ ಗೋವಿಂದರಾಜ್ ಭಟ್ ಸೊನ್ಮೆಸಂದೇರು, ಡಾಕ್ಟರ್ ಸ್ನೇಹ ಗಂಗಾ ಕಾರ್ಯಕ್ರಮ ಸುಧಾರ್ತೆರು. It was a vascular tumor in the neck, as the history says, and John Collins was the surgeon, and Gilbert was the patient, and that was the most successful first anesthesia ever given. And I had the pleasure of seeing the ether dome in the Massachusetts General Hospital. It still remains as a monument
to the beginning of anesthesia in the world. And I feel it is almost equal to what Alexander Fleming has done much later in 1928, the penicillin which came into being, or for us, for all the physicians, surgeons, X-ray is such an important part of history that William Röntgen had discovered the X-rays. ಸಂಶಯದ ಡೆಂಗ್ಯೂ ಸೀಕಟ್ ನರಳನದಿತ್ತಿನ ಜವನೆ ನಾಟಕಗಾರೆ ಬಂಟ್ವಾಳ ಕೊಯ್ಲದ ನಾರಾಯಣ ಪನ್ಪನಾರ್ ಮರ್ದು ಪತ್ತಂದೆ ಶುಕ್ರವಾರ ತೀರ್ನ ಬೇಜಾರ್ದ ಸಂಗತಿ ನಡೆತದಂಡೆ ಅರೆ 35 ವರ್ಷ ಪ್ರಾಯ ಆದಿತ್ತಂಡೆ. ಬಂಟ್ವಾಳ ಕೊಯ್ಲ ಗ್ರಾಮದ ಕುಡ್ಮಣಿದಾರು ಜವನೆ ನಾಟಕಗಾರರು ನಾರಾಯಣ ಕೊಯ್ಲ ಪನ್ಪನಾರು ಸಂಶಯದ ಡೆಂಗ್ಯೂ ಜ್ವರಟ್ಟು ನರಳೊಂದಿತ್ತಿದೆ ಮರ್ದು ಪತ್ತಂದೆ ಶುಕ್ರವಾರ ತೀರ್ದೇರು ಅರೆಗೆ 35 ವರ್ಷ ಪ್ರಾಯ ಆದಿತ್ತಂಡು. ಕೆಲವು ದಿನದ ದುಂಬು ಜ್ವರ ಕಾಯ್ದುಂಡು ಅಪಗಾರಿನ ಕುಡ್ಲದ ಆಸ್ಪತ್ರೆಗೆ ಸೇರ್ಸಾದಿತ್ತೇರು. ಮೇಸ್ತ್ರಿ ಕೆಲಸ ಮಾಡ್ತಿನ ನಾರಾಯಣ ಕೊಯ್ಲ ಕುಟುಂಬಗೂ ಆಧಾರ ಕುಂದಾದಿತ್ತೇರು. ಸಾಹಿತ್ಯ ಬರೆಪನ ಬಿರ್ಸೆ ಆದಿತ್ತಿನ ನಾರಾಯಣ ಕೊಯ್ಲ ಪದ್ರಾಡಿಡ್ದು ಹೆಚ್ಚ ತುಳು ನಾಟಕಲೇನು ಬರೀತೇರು. ಐಟ್ ಪ್ರಶಸ್ತಿ ಪಡೆತ್ನ ಪಂಡಕೇನು ಜೀರು ಪನ್ಪುನ ನಾಟಕ 100 ಹೆಚ್ಚ ಪ್ರದರ್ಶನ ಆತಂಡು. ದೇವಸ್ಥಾನಲೆಗ್ ಆರು ತುಳು ಕನ್ನಡ ಭಕ್ತಿ ಬೊಕ್ಕ ಜಾನಪದ ಪದಕಲೇನು ಬರೀತೇರು. ಅವೇಟ್ ಕೆಲವು ರೆಕಾರ್ಡ್ ಆತಂಡು. ಸಾಮಾಜಿಕ ಧಾರ್ಮಿಕ ಕಾರ್ಯಲೆಡ್ ಇತ್ತೊಂದು ನಾರಾಯಣ ಕೊಯ್ಲ ಜನಮೆಚ್ಚುಗೆಗೆ ಸಂದಿತ್ತೇರು. ಶ್ರೀಧಾಮ ಮಾಣಿಲ ಶ್ರೀ ದುರ್ಗಾ ಮಹಾಲಕ್ಷ್ಮಿ ದೇವಸ್ಥಾನಡು ನಡತ್ನ 48 ದಿನದ ಸಾಮೂಹಿಕ ಶ್ರೀಲಕ್ಷ್ಮಿ ಪೂಜೆ ಶುಕ್ರವಾರ ಅಕೇರಿಯಾಡ್ ಬೇತೆ ಯಾಗ ಹೋಮ ನಡಪಾದು ಮಧ್ಯಾಹ್ನದ ಬುಕ್ಕ ಶ್ರೀ ವರಮಹಾಲಕ್ಷ್ಮಿ ಪೂಜೆ ಕರೀತೇರು. ಬಂಟ್ವಾಳ ತಾಲೂಕು ಶ್ರೀಧಾಮ ಮಾಣಿಲದ ಶ್ರೀ ದುರ್ಗಾ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಶ್ರೀ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿ ದುಂಬಾಳ್ತಿಡು ಜೂನ್ 22 ಶುರು ಆದಿತ್ತಿನ 48 ದಿನದ ಸಾಮೂಹಿಕ ಶ್ರೀಲಕ್ಷ್ಮಿ ಪೂಜೆಡು ಅಕೇರಿಗು ಶುಕ್ರವಾರ ಶ್ರೀ ವರಮಹಾಲಕ್ಷ್ಮಿ ಪೂಜೆ ಆಚರಣೆ ಆದಿತ್ತಂಡು. ಪುಲ್ಯಕಾಂಡೆ ದ್ವಾದಶ ನಾಳಿಕೇರ ಗಣಪತಿ ಹೋಮ ನಡಪಾದು ಪಂಚಾಮೃತ ಅಭಿಷೇಕ ಮಲ್ತದು. ಕಲ್ಪೋಕ್ತ ಲಕ್ಷ್ಮಿ ಪೂಜೆ ಶ್ರೀ ಗುರು ಪೂಜೆ ನಾಗದೇವರಿಗೆ ಪೇರ್ದ ಅಭಿಷೇಕ ಗೋಮಾತೆಗೆ ಪೂಜೆ ನಡಪಾಯರು. ಚಂಡಿಕಾ ಹೋಮ ಕನಕಧಾರಯಾಗ ಲಕ್ಷ್ಮೀನಾರಾಯಣ ಹೃದಯ ಹೋಮ ಸಾಮೂಹಿಕ ಕುಂಕುಮಾರ್ಚನೆ ನಡಪಾದು ಮಹಾಲಕ್ಷ್ಮಿ ಪೂಜೆ ಮಲ್ತೇರು. ಮಧ್ಯಾಹ್ನ ಯಾಗದ ಪೂರ್ಣಾಹುತಿ ಮಲ್ತದು ಮಹಾಮಂಗಳಾರತಿ ಮಾಪೂಜೆ ಕರಿತದು ಭಕ್ತರಿಗೆ ಪ್ರಸಾದ ಕೊರಿಯರು. ಊರ ಪರವೂರ ಭಕ್ತರು ಬೇತೆ ಕ್ಷೇತ್ರ ವಲಯ ನಾಯಕರು ಕಾರ್ಯಕ್ರಮಟ್ಟು ಪಾಲ್ಗೊಂಡಿರು. ಮಧ್ಯಾಹ್ನದ ಬೊಕ್ಕ ಸಾಮೂಹಿಕ ಕುಂಕುಮಾರ್ಚನೆ ಮಲ್ತದು ಶ್ರೀ ವರಮಹಾಲಕ್ಷ್ಮಿ ಪೂಜೆ ನಡತ್ತಂಡು. ಬಯ್ಯಗ ಶ್ರೀದುರ್ಗ ಪೂಜೆ ಸಪ್ತಶತಿ ಪಾರಾಯಣ ಅಷ್ಟವಧಾನ ಸೇವೆ ರಾತ್ರಿ ಮಾಪೂಜೆ ಮಹಾಮಂಗಳಾರತಿ ನಡಪಾದು ಭಕ್ತರಿಗೆ ಪ್ರಸಾದ ಕೊರಿಯರು. ಊರ್ದ ಸುತ್ತಮುತ್ತದ ಭಕ್ತರು ಈ ಪೊರ್ತುಡಿತಿದ್ದು ಶ್ರೀ ದುರ್ಗಾ ಮಹಾಲಕ್ಷ್ಮಿ ದೇವೇರ್ನ ಇಂಬುನಟ್ಟುಂಡಿರು. ಶ್ರೀ ಮಹಾಲಕ್ಷ್ಮಿ ಸೇವಾ ಪ್ರತಿಷ್ಠಾನದ ಆಡಳಿತ ಟ್ರಸ್ಟಿ ಬುಕ್ಕ ಟ್ರಸ್ಟಿಲು ಶ್ರೀ ಮಹಾಲಕ್ಷ್ಮಿ ಮಹಿಳಾ ಸೇವಾ ಸಮಿತಿದ ಗುರ್ಕಾರ್ತಿ ಬುಕ್ಕ ಪದಾಧಿಕಾರಿಲು ಶ್ರೀಧಾಮ ಸೇವಾ ಸಮಿತಿ ಬುಕ್ಕ ಶ್ರೀಧಾಮ ಮಿತ್ರ ವೃಂದದ ಗುರ್ಕಾರಿರು ಬುಕ್ಕ ಪದಾಧಿಕಾರಿಲು ಈ ಪೊರ್ತುಡಿತ್ತೇರು. आयुष्यं तेजः आरोग्यं देहि मे परमेश्वरी. ಸಾಂಬ ಸದಾಶಿವದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಅನ್ನಿ ಗೋವಿಂದ. ಶ್ರೀ ನಾಗರಾಜ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಅನ್ನಿ ಗೋವಿಂದ. ಗೋವಿಂದ ಅನ್ನಿ ಗೋವಿಂದ. जय मे जय जय
ಕೀರ್ತಿ ಸಂಪತ್ತು ಪಡೆಯೋಲಿ ಎಂದು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಪಂತೀರು. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಸ್ವಾಮೀಜಿಯರ್ನ ಜನ್ಮದಿನೋತ್ಸವ ಗ್ರಾಮೋತ್ಸವ 2025 ಸೇವಾ ಸಂಭ್ರಮ ಗುರುವಂದನೆ ಲೇಸಿಡು ಆಶೀರ್ವಚನ ಕೊರಿಯರು. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಶುಕ್ರವಾರ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿನ ಜನ್ಮದಿನೋತ್ಸವ ಒಡಿಯೂರು ಗ್ರಾಮೋತ್ಸವ 2025 ಸೇವಾ ಸಂಭ್ರಮ ಗುರುವಂದನದ ಲೇಸ ಅಟಣೆಯಾದಿತ್ತು. ಕಾಂಡೆ ಗಣಪತಿ ಹವನ, ಮಾಪೂಜೆ, ನಾಮ ಸಂಕೀರ್ತನೆ, ಬಿನ್ನೆರ್ನ ಮೆರವಣಿಗೆ, ಗುರುಕುಲದ ಪೊಡಿ ಜೋಕ್ಲಿಡ್ದು ಸ್ವಾಮೀಜಿರಿ ಗುರುವಂದನೆ, ಸಾಧ್ವಿ ಮಾತಾನಂದಮಯಿ ಮಾರ್ಗದರ್ಶನಡು ಲೋಕನಾಥ ಶೆಟ್ಟಿ ಬೊಕ ಸರಿತಾ ಲೋಕನಾಥ ಮುಕ್ಲೆಡ್ದು ಪಾದಪೂಜೆ, ಸ್ವಾಮೀಜಿರ್ನ ಸೊಲಬರ ಚಂದ್ರಶೇಖರ ಉಪಾಧ್ಯಾಯ ಕುರುವಮೂಲೆ ಪೌರೋಹಿತ್ಯಡು ವೈದಿಕ ಕಾರ್ಯಕ್ರಮ ನಡತಂಡು. ಬೇತೆ ಬೇತೆ ಪಂತೊಲೆಡು ಗೆಂದು ನಕ್ಲೆಗೆ ಈ ಪೊರ್ತುಡು ಇನಾಮಲಿನ ಪಟ್ಟೀರು. ಹುಷಾರಿಜ್ಜಂದ ನಕ್ಲಿನ ಮರ್ದಗ ಪಣವು ಸಾಯ, ಕೆಲವು ಕುಟುಂಬಲಿಗೆ ಮರಣ ಸಾಂತ್ವನ ಸಾಯ, ಇಲ್ಲು ಕಟ್ಟುನೆಕ್ ಬರವುಗು ಸಾಯ ಕೊರ್ಪುನ, ಭಜನಾ ಮಂದಿರಗಳಿಗೆ ಪಣವು ಸಾಯ, ಎಂಚ ಒಡಿಯೂರು ಗ್ರಾಮೋತ್ಸವಡು ಬೇತೆ ಬೇತೆ ನಮೂನೆಡು ಸಾಯ ಒದಗಾಯರು. ಸಭಾಲೇಸುಡು ಒಡಿಯೂರು ಗುರುದೇವ ಸೇವಾ ಬಳಗ ಬೊಂಬೈದ ಪ್ರಧಾನ ಕಾರ್ಯಂತಿರು ಪೇಟಮನೆ ಪ್ರಕಾಶ್ ಕೆ ಶೆಟ್ಟಿ ಎದುಕೊಂಡಿರು. ಸಾರ್ವಜನಿಕ ಸಂಪರ್ಕ ಅಧಿಕಾರಿ ಮಾತೇಶ್ ಭಂಡಾರಿ ಗ್ರಾಮ ವಿಕಾಸ ಯೋಜನೆದ ವರದಿ ದುಂಬುದಿಯರು. ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಪ್ರೀತಿ ವಿಶ್ವಾಸ ಗ್ರಾಮೋತ್ಸವದ ತಿರ್ಲು ಪ್ರೀತಿಡ್ದವರ ಗ್ರಾಮೋತ್ಸವದ ಉದ್ದೇಶ ಗೆಲ್ಮೆ ಪಡೆತಿಂಡು ಪ್ರೀತಿಡ್ದು ಕೀರ್ತಿ ಸಂಪತ್ತು ಪಡೆಯೋಲಿ ಪಗೆ ಮನಸ್ಸು ದೂರ ಆದು ಪ್ರೀತಿ ಮಾತ ಕಡೆಟ್ಲ ದಿಂಜಿನಗ ಪೊರ್ಲುದ ಸಮಾಜ ಉಂಡಾಪನೊಂದು ಬಂಡೇರು. ಸಾಧ್ವಿ ಶ್ರೀ ಮಾತಾನಂದಮಯಿ ಎಂಐಒ ಕುಡ್ಲದ ಆಡಳಿತ ನಿರ್ದೇಶಕರು ಡಾ ಡಿ ಸುರೇಶ್ ರಾವ್, ಕುಡ್ಲದ ಎಕ್ಸ್ಪರ್ಟ್ ಸಂಸ್ಥೆನ ಗುರುಕಾರ್ಯರು ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್, ಅಂಕಲೇಶ್ವರದ ಉದ್ಯಮಿ ಶಂಕರ ಕೆ ಶೆಟ್ಟಿ, ಅದಾನಿ ಗ್ರೂಪ್ದ ಕಿಶೋರ್ ಆಳ್ವ, ಮೈಸೂರು ಎಸ್ಎಲ್ವಿ ಬುಕ್ಸ್ ಇಂಡಿಯಾ ಆಡಳಿತ ನಿರ್ದೇಶಕರು ದಿವಾಕರ್ ದಾಸ್ ನೇರ್ಲಾಜೆ, ಬೊಂಬೈ ವೆಲ್ಕಮ್ ಪ್ಯಾಕೇಜಿಂಗ್ ಇಂಡಸ್ಟ್ರೀಸ್ ಆಡಳಿತ ನಿರ್ದೇಶಕರು ರವೀಂದ್ರನಾಥ ಭಂಡಾರಿ, ಜನ್ಮದಿನೋತ್ಸವ ಸಮಿತಿ ಗುರುಕಾರ್ಯರು ಶಶಿಧರ ಶೆಟ್ಟಿ ಬರೋಡ, ಮಹಾರಾಷ್ಟ್ರ ಸಮಿತಿ ಗುರುಕಾರ್ಯರು ವಾಮಯ್ಯ ಬಿ ಶೆಟ್ಟಿ, ಎದುಕೊನ್ನ ಸಮಿತಿ ಗುರುಕಾರ್ಯರು ಎ ಸುರೇಶ್ ರೈ ಲೇಸ್ಡ್ ಪಾಲ್ದೆತೊಂಡರು. ಜನ್ಮದಿನೋತ್ಸವ ಸಮಿತಿ ಪ್ರಧಾನ ಕಾರ್ಯಂತಿರು ಯಶವಂತ ವಿಟ್ಲ ಸೊಲ್ಮೆಸಂದಾಯರು, ಸಂಘಟನಾ ಕಾರ್ಯಂತಿರು ಕದ್ರ ನವನೀತ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕುರಿಯರು. ಇನಿ ಸಮಾಜೋಡು ದಿಂಜಿದನೆ ಒಂದು ಕೆಂಡ ದ್ವೇಷ ಭಾವನೆಗಳು ಸಮಾಜೋಡು ದಿಂಜಿದನೆ. ಆ ದ್ವೇಷ ಭಾವನೆ ಮಾತ್ರ ನೀರಾದ ಪ್ರೀತಿ ಭಾವ ಪುಟ್ಟಲೆ ಕಾವಡು ಅಪಗ ಮಾತ್ರ ಪೊರ್ಲುದ ಸಮಾಜ ನಿರ್ಮಾಣ ಯಾರಿಗೆ ಸಾಧ್ಯತೆ ಉಂಟು. ಬಹುಶಃ ಈ ಗ್ರಾಮೋತ್ಸವದ ಉಡಲು ಒಂದು ಕೆಂಡ ಪ್ರೀತಿ ಇಂತಿನವು. ಆ ಪ್ರೀತಿ ಇಂತಿನ ಹೇಳ್ದಾದೆ ಸಂಪತ್ತುಲ ಬರು ಒಂಜಾತಿ ಕೀರ್ತಿಲ ಬರೆಯರೆ ಸಾಧ್ಯತೆ ಅನ್ನೊಂದು ಈ ಸಂದರ್ಭಡು ಪಂಡೊಂದು ಈ ಸಂಭ್ರಮದ ಪಿರಾವಡು ಸಮಾಜದ ಋಣ ತೀರ್ಪಾವಣಿ ಮಲ್ಲ ಬೇಲೆ ಆ ಒಂದುಂಡು ಭಗವಂತಗ ಅರ್ಪಿತಾಪಣೆಂಚ ಅನ್ಕೇನೆ ರಾಮ ಕೃಷ್ಣ ಗೋವಿಂದ ಮಾಧವ ಮಗಳು ಅಂತಲ್ಲ ಜತೊಂದು ಬರ್ಪುಜರಪ್ಪ ಜತೊಂದು ಬರ್ಪುಜರಾಕ್ಲಿ ಜನಕ್ಲಿನ ಉಳೈಡ ಆ ಭಗವಂತನಂತೂ ಆ ಸೇವೆಗೆ ನಮ್ಮ ತೊಡಗಾವಡು ಒಂದು ಕುಡ್ಲಡು ಇಸ್ಕಾನ್ ನೀಲೆಟ್ ನಡಪುನ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಆಚರಣೆ ಆಳ್ವಾಸ್ ಸಂಸ್ಥೆ ಕೃಷ್ಣನ ಬಗೆಟ್ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪ್ರದರ್ಶನ ಮಲ್ಪುನೊಂದು ಡಾಕ್ಟರ್ ಎಂ ಮೋಹನ ಆಳ್ವೇರು ಪಂತೇರು. ಕುಡ್ಲದ ಇಸ್ಕಾನ್ ಸಂಸ್ಥೆ ಅಷ್ಟಮಿ ಆಚರಣೆಲೆ ಕೊಡು ನಡಪೈನ ಸಭೆಟ್ ಆರು ಪಾತೇರಿಯರು. ಇಸ್ಕಾನ್ ಕುಡ್ಲದ ನಿಲೇಟ್ ಆಗಸ್ಟ್ 15-14 ಶ್ರೀಕೃಷ್ಣ ಜನ್ಮ ಮಲ್ಲ ಉತ್ಸವನು PVS ಕಲಾಕುಂಜದ ಬಲರಾಮಕೃಷ್ಣ ಮಂದಿರಡು ಧಾರ್ಮಿಕ ಸಾಂಸ್ಕೃತಿಕ ಆಧ್ಯಾತ್ಮಿಕ ಕಾರ್ಯಕ್ರಮಗಳಿನ ಒಟ್ಟುಗು ನಡಪಾಯರೆ ನಿರ್ಧಾರ ಮಂತಿದ್ದೇರು. ಆ ಬಗೆಟ್ ತುಂಬತ್ತ ಸಜ್ಜಿದ ಬಗೆಟ್ ಸಭೆ ನಡಪಾದಿರು. ಬೆದ್ರದ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ ಗುರುಕಾರ್ಯರು ಡಾಕ್ಟರ್ ಎಂ ಮೋಹನ್ ಆಳ್ವ, ಇಸ್ಕಾನ್ ಕುಡ್ಲದ ಗುರುಕಾರ್ಯರು ಗುಣಕರ ರಾಮದಾಸ್ ಬೊಕ ಬೇತೆ ಬೇತೆ ವಲಯದ ನಾಯಕರು ಸಭೆಟಿತ್ತಿರು. ಗುಣಕರ ರಾಮದಾಸ ಮಾಹಿತಿ ಕುರಿದು ಆಗಸ್ಟ್ 15 PVS ಕಲಾಕುಂಜಡು ಬೊಕ ಆಗಸ್ಟ್ 14 ಶಾರದಾ ವಿದ್ಯಾಲಯದ ಮೈದಾನೋಡು ಕಾರ್ಯಕ್ರಮ ನಡಪನು. ಬೇತೆ ಬೇತೆ ಕೂಟದ ಕಿಡಿದು ಸಾಂಸ್ಕೃತಿಕ ಕಾರ್ಯಕ್ರಮ, ಶ್ರೀಕೃಷ್ಣಗ ವಿಶೇಷ ಆರತಿ, ನೈವೇದ್ಯ, ಅಭಿಷೇಕ ಇಂಚಿತ್ತಿ ಕಾರ್ಯಕ್ರಮ ನಡಪುಂಡು ಕೃಷ್ಣನ ಭಕ್ತರು ಜತೆ ಸೇರಿದು ಒಂದೇ ನಡಪಾದ ಕೊರ್ಪೇರೆಂದು ಪಂಡೇರು.
ಡಾಕ್ಟರ್ ಎಂ ಮೋಹನ್ ಆಳ್ವ ಪಾತಿರ್ದು ಇಸ್ಕಾಂದ ಶ್ರೀಕೃಷ್ಣ ಜನ್ಮ ಮಲ್ಲ ಉಚ್ಚೆಯುಡು ಆಳ್ವಾಸ್ ಬರವು ಸಂಸ್ಥೆ ಪಾಲ್ದೆತುಂಡು ಬಯ್ಯ ಆಜಿಡ್ದು ರಾತ್ರಿ ಎಣ್ಮರೆ ಮುಟ್ಟ ಕೃಷ್ಣನ ಬಗೆಟ್ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪಾದ ಕುರುಪುಂಡು 2:30 ಗಂಟೆ 10 ಪದ್ರಾಡು ನೃತ್ಯ ದುಂಬು ದೀಪುಂಡು 5 ಬೊಕ ಸಭಾಲೇಸ್ ನಡಪೆರೆ ಉಂಡು ಮೋಹನ್ ಆಳ್ವ ಪಂಡಿರು ಇಸ್ಕಾನ್ ಭಕ್ತಿರು ಜನ್ಮಾಷ್ಟಮಿ ಸಮಿತಿ ಸದಸ್ಯರು ಸಭೆಟಿತ್ತೀರು. ಇದು 6 ಗಂಟೆಗೆ ಎಕ್ಸಾಕ್ಟ್ ಸ್ಟಾರ್ಟ್ ಆದರೆ ಅದು 8:15ಗೆ ಇದು ಮುಗಿಯುವಾಗೆ ಹೆಚ್ಚಿನ ಅಂಶ ಒಂದು 10ರಿಂದ 12 ನೃತ್ಯ ಬರ್ತದೆ. 10 ಅಥವಾ 12 ನೃತ್ಯ ಬರ್ತದೆ. ಯಾಕೆಂದರೆ ಯಕ್ಷಗಾನದ್ದು ಮಿನಿಮಮ್ ಒಂದು 15-20 ನಿಮಿಷ ಇರ್ತದೆ. ಅದು ಯಕ್ಷಗಾನ ಒಮ್ಮೆ ಸ್ಟಾರ್ಟ್ ಆದರೆ ಯಕ್ಷಗಾನದಲ್ಲಿ ಸಹ ಹಾಗೆ ಬಡವತಿಟ್ಟು ತೆಂಕುತಿಟ್ಟು ಉಂಟು. ಈಗ ಒಂದು ತೆಂಕುತಿಟ್ಟಿನಲ್ಲಿ ಅಗ್ರಪೂಜೆಯನ್ನು ಇಟ್ಟುಕೊಂಡ್ರೆ ಅಗ್ರಪೂಜೆ ಇಟ್ಟರೆ ಇದು ಈಗ ಇವರ ಮಹಾಭಾರತದಲ್ಲಿ ಅಲ್ಲಿ ಶಿಶುಪಾಲನ ಇದು ಬರೋದು. ಅವನು 100 ತಪ್ಪು ಮಾಡುವವರೆಗೆ ಶ್ರೀಕೃಷ್ಣ ಪರಮಾತ್ಮ ಬಿಡ್ತಾರೆ, ಆಮೇಲೆ ವಧೆ ಮಾಡ್ತಾರೆ. ಅದು ಭಾಳ ಚೆಂದ ಉಂಟು, ಬ್ಯೂಟಿಫುಲ್. ಅದೊಂದು 25 ಮಿನಿಟ್ಸ್ನೊಳಗೆ ಹೋಗ್ತದೆ. ಅದರಲ್ಲಿ ನಮ್ಮ ಯಕ್ಷಗಾನದ ಎಲ್ಲ ದಿಗಿನಗಳು ಅದು ಇದು ಎಲ್ಲವೂ ಅದರಲ್ಲಿ ಬರ್ತದೆ. ಈ ವರ್ಷದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಮಹೋತ್ಸವವನ್ನು ಮಂಗಳೂರಿನಲ್ಲಿ ಈ ಕರಾವಳಿ ಕರ್ನಾಟಕದಲ್ಲಿ ಅತ್ಯಂತ ವಿಜೃಂಭಣೆಯ ಆ ಒಂದು ಮಹೋತ್ಸವವಾಗಿ ನಾವು ಇಸ್ಕಾನ್ ಮಂಗಳೂರಿನ ವತಿಯಿಂದ ಆಚರಣೆಯನ್ನು ಮಾಡ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮಕ್ಕೆ ಅನೇಕ ವಿಧವಾದ ಸಾಂಸ್ಕೃತಿಕ ತಂಡಗಳು ಬಂದು ಸಾಂಸ್ಕೃತಿಕ ಪ್ರದರ್ಶನವನ್ನು ಮಾಡಲಿದ್ದಾರೆ. ಹಾಗೂ ಭಗವಂತನಿಗೆ ವಿಶೇಷವಾದ ಆರತಿ ಪುರಸ್ಕಾರಗಳು, ನೈವೇದ್ಯಗಳು, ವಿಶೇಷವಾದಂತಹ ಅಭಿಷೇಕ, ಹೀಗೆ ವಿವಿಧ ಧಾರ್ಮಿಕ, ಸಾಂಸ್ಕೃತಿಕ ಹಾಗೂ ಆಧ್ಯಾತ್ಮಿಕ ಕಾರ್ಯಗಳು ನಡೀಲಿಕ್ಕಿದೆ. ಈ ಕಾರ್ಯಕ್ರಮ 15ನೇ ತಾರೀಕು PVS ಕಲಾಕುಂಜ ಇಸ್ಕಾನ್ ಮಂದಿರದಲ್ಲಿ ಹಾಗೂ 16ನೇ ತಾರೀಕು ಶಾರದಾ ವಿದ್ಯಾಲಯ ಸ್ಕೂಲ್ ಗ್ರೌಂಡಿನಲ್ಲಿ ಈ ವಿಜೃಂಭಣೆಯಿಂದ ಈ ಆಚರಣೆಯನ್ನು ನಾವು ಮಾಡಲಿದ್ದೀವಿ. ಇದಕ್ಕೆ ನಮ್ಮ ಜೊತೆ ಎಲ್ಲ ನಮ್ಮ ಮಂಗಳೂರಿನ ಭಕ್ತಾಭಿಮಾನಿಗಳು, ಕೃಷ್ಣನ ಭಕ್ತರು ಜೊತೆಗೂಡಿ ಮಂಗಳೂರಿನ ಅತ್ಯಂತ ದೊಡ್ಡ ಹಾಗೂ ವಿಜೃಂಭಣೆಯ ಜನ್ಮಾಷ್ಟಮಿಯಾಗಿ ಇದನ್ನು ನಾವು ಈ ವರ್ಷ ಆಚರಣೆ ಮಾಡ್ತಾ ಇದ್ದೀವಿ. ಕುಳ್ಳದ ಬಂಟೀರ್ನ ಯಾನಿನ ಅಡವೇರ್ನ ಮಾತೃ ಸಂಘ ಬೊಕ್ಕ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ದಾನಿಡೇಟ್ 19ನೇ ವರ್ಷದ ಸಾರ್ವಜನಿಕ ಗಣೇಶೋತ್ಸವ ಆಗಸ್ಟ್ 27, 28, 29 ನಡಪುಂಡು. ಆ ಲೆಕ್ಕೋಡು ಶುಕ್ರವಾರ ಲೆಪ್ಪೋಲಿ ಬಿಡುಗಡೆ ಮಾಡ್ತಿದ್ದಾರೆ. ಕುಳ್ಳದ ಬಣ್ಸೋಸ್ಟಿಲ್ಡ್ 19ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಕುರಲಪಟ್ಟಣ ಅಷ್ಟೋತ್ತರ ಸಹಸ್ರ ನಾರಿಕೇಳ ಮಹಾಗಣಯಾಗ ಆಗಸ್ಟ್ 27, 28, 29 ನಡಪೆರುಂಡು. ಕುಳ್ಳದ ಬಂಟೀರ್ನ ಯಾನಿನ ಅಡವೇರ್ನ ಮಾತೃ ಸಂಘ ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಬೊಕ್ಕ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಒಟ್ಟಾದ ನಡಪವನ ಈ ಕಾರ್ಯಕ್ರಮದ ಲೆಪ್ಪೋಲೆ ಬಿಡುಗಡೆ ಶುಕ್ರವಾರ ಬಣ್ಸ್ ಹಾಸ್ಟೆಲ್ದ ಗೀತಾ SM ಶೆಟ್ಟಿ ಸಭಾಂಗಣೋಡು ನಡತ್ತಂಡು. ರಶೀದಿ ಬೂಕು ಗಣಯಾಗದ ರಶೀದಿ ಬೂಕುಲ ಈ ಪೊರ್ತುಡು ಬಿಡುಗಡೆ ಆಂಡು ಪುರಾಲ್ದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಖ್ಯಸ್ಥರು ಡಾಕ್ಟರ್ ಮಂಜಯ್ಯ ಶೆಟ್ಟಿ ಕಾರ್ಯಕ್ರಮ ಉದಿಪನ ಮಲ್ತೇರು. ಬಂಟೀರ್ನ ಯಾನಿನ ಅಡವೇರ್ನ ಮಾತೃ ಸಂಘದ ಗುರ್ಕಾರ್ಯರು ಅಜಿತ್ ಕುಮಾರ್ ರೈ ಮಾಲಾಡಿ ಗುರ್ಕಾರ್ಮೆ ವಹಿಸಿದ ಪಾತಿರ್ದು ಮಾತಾ ಜಾತಿ ಬಂಧುಳಿನ ಸಹಕಾರಡು ಶ್ರದ್ಧೆ ಭಕ್ತಿ ನಡಪುನ ಕಾರ್ಯಕ್ರಮಟು ಮಾತೇರ್ಲ ಪಾಲ್ದೆ ತಂದು ಪೊರ್ಲು ಮಲ್ತು ಕೊರಡು ಒಂದು ಕೇಂಡುಂಡಿರು. ಕಾರ್ಯಕ್ರಮದ ಗೆಲ್ಮೆಗೆ ಕೆಲವು ಸಮಿತಿಯನ್ನು ಕಟ್ಟದು ಜವಾಬ್ದಾರಿ ಕೊಡ್ತುಂಡು ನನ್ನ ಕೆಲವೀರು ದೇವೇರ್ನ ಕೆಲಸ ಅಂದು ಪರದೆ ಪಿರವುಡು ಕೆಲಸ ಮಲ್ತೊಂದುಲ್ಲಿருந்து ಮಾಲಾಡಿ ಪಂಡೇರು. ಬಂಟೀರ್ನ ಯಾನಿನ ಅಡವೇರ್ನ ಮಾತೃ ಸಂಘದ ಒತ್ತು ಗುರ್ಕಾರ್ಯರು ಹೇಮನಾಥ ಶೆಟ್ಟಿ ಕಾವು, ಪ್ರಧಾನ ಕಾರ್ಯಂತರಿ KM ಶೆಟ್ಟಿ, ಪಣವು ಗುರ್ಕಾರ್ಯ ರಾಮಮೋಹನ್ ರಾಯ್, ಟ್ರಸ್ಟಿ ಲೈನ ಕೃಷ್ಣ ಪ್ರಸಾದ್ ರೈ, ಡಾಕ್ಟರ್ ಆಶಾ ಜ್ಯೋತಿ ರೈ ಸಭೆಟ್ಟು ಪಾಲ್ದೆತುಂಡಿರು. ಬಂಟ್ವಾಳ ತಾಲೂಕು ಮೊಡಂಕಾಪು ಕಾರ್ಮೆಲ್ ಪ್ರೌಢಶಾಲೆದ ವಿದ್ಯಾರ್ಥಿಗಳು ಪರಿಸರ ರಕ್ಷಣೆದ ವಿಚಾರಡು ಮೌನ ಕ್ರಾಂತಿ ಮಾಡ್ತಿದ್ದಾರೆ. ತನ್ಕುಲೆಡ್ದು ಪರಿಸರಗೂ ಚನಿಲ ಸೇವೆ ಕೊರಿಯರೆ ಸಾಧ್ಯ ಅಂದು ಅಕ್ಲು ತೋಜಾದು ಕೊಡ್ತೀರಿ.
ಬಂಟ್ವಾಳ ತಾಲೂಕು ಮೋಡಂಕಾಪುದ ಕಾರ್ಮೆಲ್ ಪ್ರೌಢಶಾಲೆದ ವಿದ್ಯಾರ್ಥಿಗಳು ಪರಿಸರ ರಕ್ಷಣೆ ದಿಟ್ಟಿಡು ಓವೆ ಸೊರಲಕ್ಕ ಒಂದೇ ಕ್ರಾಂತಿ ಒಂಜಿನ ಮಲ್ತ ತೋಜಾದಿರು. ಶಾಲೆ ಪಾಟೋಲೆಡು ಭೂಮಿದ ಉಲೈದ ನೀರು ಹೆಚ್ಚ ಮಲ್ಪನ ವಿಧಾನ, ಬರ್ಸದ ನೀರ್ದ ಕೃಷಿ ಮಳೆ ನೀರು ಕೊಯ್ಲು ಒಂದೆತ ಬಗೆಟ್ ಮಾಹಿತಿ ಮಾತ್ರದ ತೊನ್ನ ವಿದ್ಯಾರ್ಥಿಗಳು ನಿಜ ಜೀವನೋಡು ಕಾರ್ಯಗೂ ಜತ್ತದು ತನ್ಕುಳೆಡ್ದು ಪರಿಸರಗೂ ಚಣಿಲ ಸೇವೆ ಕೊರಿಯರೆ ಸಾಧ್ಯಾನ ಪನ್ಪುಣಿನು ತೋಜಾದ ಕೊಡ್ತೇರೆ. ಇತ್ತಿದ ವರ್ಷ ಶಾಲೆದ 79 ಜೋಕ್ಲು 154 ಇಂಗು ಗುಂಡಿಲೇನು ಕಟ್ಟದೇರು. ಈ ನೀರ ಜಾಗೃತಿಡು ವಿಜ್ಞಾನದ ಮಾಸ್ಟರ್ ರೋಷನ್ ಪಿಂಟೋ ಮಾರ್ಗದರ್ಶನೋಡು ಸೇರ್ದಿತ್ತದು ಇಡೇ ಮುಟ್ಟ 790 ಇಂಗು ಗುಂಡಿಲೇನು ಕಟ್ಟದು ಮಾದರಿ ಆತೇರು. ಶಾಲೆದ ಬಿತ್ತಿಲ್ಡು ಬೋಡೈನಾಥ ಜಾಗೆ ಇಜ್ಜಂದ ನಿರ್ದವರ ಬರವು ಕಲ್ಪನಕ್ಲು ಅಕ್ಲಿನ ಇಲ್ಲದ ಸುತ್ತಮುತ್ತು ಮಾರ್ಗದ ಬರೇಟೆ ಗುಡ್ಡೆಲೆಡು ಇಂಗು ಗುಂಡಿಲೇನು ಮಲ್ತದೇರು. ನೀರು ತಾರು ಗುಂಡಿ ಮಲ್ತಿನ ಮಾತಾ ಬರವು ಕಲ್ಪನಕ್ಲೆಗ್ ಇನಾಮ್ ಕೊರ್ಪುನೆತ ಒಟ್ಟುಗೂ ಅಕ್ಲೆಗ್ ನನಲಾತು ಉಮೇದು ಕೊರ್ಪುನ ಕೆಲಸನು ಶಾಲೆ ಮಲ್ತೊಂದುಂಡು. ಒಂದು ಇಂಗು ಗುಂಡಿಯಲ್ಲಿ ಒಂದು ವೇಳೆ ಸಂಪೂರ್ಣವಾಗಿ ನೀರು ನಿಂತರೆ ಸುಮಾರು 339 ಲೀಟರ್ ನೀರು ಒಂದು ಇಂಗು ಗುಂಡಿಯಲ್ಲಿ ನಿಲ್ತದೆ. ಈ ವರ್ಷ 79 ಮಕ್ಕಳು 164 ಇಂಗು ಗುಂಡಿಗಳನ್ನು ಅವರು ಮಾಡಿದ್ದಾರೆ. ಆದ್ದರಿಂದ ಆ 164 ಇಂಗು ಗುಂಡಿಗಳಲ್ಲಿ ಒಮ್ಮೆಗೆ ನೀರು ಸಂಗ್ರಹ ಆದರೆ ಸುಮಾರು 55,596 ಲೀಟರ್ ನೀರು ನಾವು ಭೂಮಿಗೆಯನ್ನು ಕೊಡ್ತಾ ಇದ್ದೇವೆ ಅಂತ ಹೇಳಲಿಕ್ಕೆ ನಿಜವಾಗಿ ಖುಷಿ ಆಗ್ತಾ ಇದೆ. ಇಲ್ಲದೆ ಅಷ್ಟು ನೀರು ಅದು ಹೊರಗೆ ಹೋಗುವಂಥದ್ದು. ಇದು ಒಂದು ಸಾರಿ ನಿಂತರೆ ಪ್ರತಿ ಸರ್ತಿ ಮಳೆ ಬರುವಾಗ ನೀರು ತುಂಬುತ್ತದೆ. ಖಂಡಿತವಾಗಿಯೂ ಬೇಕಾದಷ್ಟು ನೀರು ನಾವು ಆ ಇಂಗು ಗುಂಡಿಗಳ ಮೂಲಕ ಅಂತರ್ಜಲಕ್ಕೆ ನಾವು ಕೊಡ್ತಾ ಇದ್ದೇವೆ. ನಾನು ಕಳೆದ 3 ವರ್ಷಗಳಿಂದ ಇಂಗು ಗುಂಡಿಗಳನ್ನು ನಿರ್ಮಿಸಿ ಮಳೆ ನೀರನ್ನು ಸಂಗ್ರಹಿಸುವ ಕಾರ್ಯಕ್ರಮದಲ್ಲಿ ತೊಡಗಿದ್ದೇನೆ. ಈ ಬಾರಿ ನಾನು ಮತ್ತು ನನ್ನ ತಮ್ಮ ಹೆತ್ತವರ ಸಹಾಯದೊಂದಿಗೆ 2 ಇಂಗು ಗುಂಡಿಗಳನ್ನು ನಿರ್ಮಿಸಿದ್ದೇವೆ. ಈ ಇಂಗು ಗುಂಡಿಗಳನ್ನು ನಿರ್ಮಿಸುವ ಉದ್ದೇಶವನ್ನು ನಮ್ಮ ಶಿಕ್ಷಕರು ನಮಗೆ ಈಗಾಗಲೇ ತಿಳಿಸಿಕೊಟ್ಟಿದ್ದಾರೆ ಮತ್ತು ನಾವು ಶಾಲಾ ಎಲ್ಲ ವಿದ್ಯಾರ್ಥಿಗಳು ಈ ಕಾರ್ಯಕ್ರಮದಲ್ಲಿ ನಮ್ಮನ್ನು ನಾವು ತೊಡಗಿಸಿಕೊಂಡಿದ್ದೇವೆ. ಇದರಿಂದ ನಮಗೆ ಮಳೆ ನೀರಿನ ಮಹತ್ವ ಮತ್ತು ಬೇಸಿಗೆ ಕಾಲದಲ್ಲಿ ಇಂಗಲ್ಪಟ್ಟ ನೀರಿನಿಂದ ಆಗುವ ಪ್ರಯೋಜನವನ್ನು ತಿಳಿದುಕೊಳ್ಳಲು ಸಹಕಾರಿಯಾಗಿದೆ ಮತ್ತು ಇದು ನಮ್ಮ ಶಾಲಾ ವತಿಯಿಂದ ನಾವು ಪರಿಸರಕ್ಕೆ ನೀಡುವ ಒಂದು ಸಣ್ಣ ಅಳಿಲು ಸೇವೆಯಾಗಿದೆ. ನಾವು ಮಾಡಿದ ಇಂಗು ಗುಂಡಿಗಳಲ್ಲಿ ನೀರು ಸಂಗ್ರಹವಾಗಿ ಅದು ಭೂಮಿಗೆ ಇಂಗಲ್ಪಡುವಾಗ ನಮಗೆಲ್ಲರಿಗೂ ತುಂಬ ಖುಷಿಯಾಗ್ತದೆ. ಇದು ಎಲ್ಲರಿಗೂ ಪ್ರೇರಣೆ ಆಗಬೇಕು ಅಂತೇಳಿ ನಾನು ಆಶಿಸ್ತೇನೆ. ತನ್ನ ಬಾಲೆ ಇಂಚನೆ ಉಪ್ಪೊಡೊಂದು ಬಯಕದ್ದು ಸಂಸ್ಕಾರ ಕೊರ್ಪುನಾರ ಅಪ್ಪೆ ಎಂದು ಶ್ರೀಧಾಮ ಮಾಣಿಲ ಶ್ರೀ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿ ಪಂತೇರೆ. ಶ್ರೀಧಾಮ ಮಾಣಿಲ ಕ್ಷೇತ್ರದ ಶ್ರೀ ವರಮಹಾಲಕ್ಷ್ಮಿ ಪೂಜೆದ ಧಾರ್ಮಿಕ ಸಭೆಟ್ ಆರ ಆಶೀರ್ವಚನ ಕೊರಿಯರು. ಬಂಟ್ವಾಳ ತಾಲೂಕು ಶ್ರೀಧಾಮ ಮಾಣಿಲದ ಶ್ರೀ ದುರ್ಗಾ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಶ್ರೀ ವರಮಹಾಲಕ್ಷ್ಮಿ ವ್ರತಾಚರಣೆ ಪೂಜೆದಲ್ಲಿ ಕೂಡ ಶುಕ್ರವಾರ ಧಾರ್ಮಿಕ ಸಭೆ ಆಚರಣೆ ಮಲ್ತಿದ್ದೇರು. ಟ್ರಸ್ಟಿ ತಾರನಾಥ ಕೊಟ್ಟಾರಿ ಪರಂಗಿಪೇಟೆ ಎದುಕೊಂಡಿರು ಶ್ರೀ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿ ಬಿನ್ನೇರ್ನ ಒಟ್ಟುಗೂ ಧಾರ್ಮಿಕ ಸಭೆಯನ್ನು ಉದೀಪನ ಮಲ್ತೇರು. ರಾಜ್ಯದ ದುಂಬುದ ಮಂತ್ರಿ ಬಿ ನಾಗರಾಜ್ ಶೆಟ್ಟಿ ಪಾತೆರ್ದು ಸ್ವಾಮೀಜಿಯರು 40 ದಿನದ ಸಾಮೂಹಿಕ ಲಕ್ಷ್ಮೀ ಪೂಜೆ ಮಲ್ತೊಂದು ಸಮಾಜಗೂ ಸಂಸ್ಕಾರ ಕುರುಪನ ಕಾರ್ಯ ಮಲ್ತೊಂದು ಬೈದೇರು. ಇಡೀ ವಿಶ್ವಗೂ ಬೋಡಾದ ಪ್ರಾರ್ಥನೆ ಮಲ್ಪನ ಸ್ವಾರ್ಥ ಇಜ್ಜಂದಿನ ಒರಿ ಸ್ವಾಮೀಜಿ ಮಾಣಿಲದಾರು ಮಾತಾ ಜಾತಿ ಧರ್ಮದಕ್ಲ ಮುಲ್ಪದ ಭಕ್ತಿರಾದುಪ್ಪಣವು ಶ್ರೇಷ್ಠ ಅಂದ ಪಂಡಿರು. ಶ್ರೀ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ನರಮನಿನ ಪುಟ್ಟು ಬದುಕು ಅಗತ್ಯ ತಾನು ಪುಟ್ಟುನಾಗಿ ಇಂಚಿನ ಆವಡೊಂದು ಬಾಲೆಗೆ ತಿರಿಯಂದು ಎನ್ನ ಬಾಲೆ ಇಂಚನೆ ಆವಡೊಂದು ಕಲ್ಪನೆ ಉಪ್ಪುನಾರ ಅಪ್ಪೆ ಕರಿನ 25 ವರ್ಷಲೆಡ್ದು ಅಪ್ಪೆಲ್ಲೆಗೆ ಮಾರ್ಗದರ್ಶನ ಜೋಕ್ಲೆಗೆ ಸಂಸ್ಕಾರ ಕೋರೊಂದು ಬೈದ ಅಂದ್ ಪಂಡೇರು. ದುಂಬುದ ವಿಧಾನ ಪರಿಷತ್ ಸದಸ್ಯರು ಮೋನಪ್ಪ ಭಂಡಾರಿ ಗುರ್ಕಾರ್ಮೆ ವಹಿಸಿದ್ದಿತ್ತೇರು. ಬೊಂಬೈದ ಉದ್ಯಮಿ ಬಾಲಕೃಷ್ಣ ರಾಯಿ ಬೊಕ್ಕ ರಜನಿ ರಾಯಿ ಬಿಳಿಯೂರು ಗುತ್ತು, ಭಾಸ್ಕರ ಶೆಟ್ಟಿ ಪುಣೆ, ಯಕ್ಷಗಾನ ಕಲಾವಿದ ಸಂಘಟಕರು ಭುಜಬಲಿ ಧರ್ಮಸ್ಥಳ, ಸೂರತ್ದ ಉದ್ಯಮಿ ಮೋಹನ್ ದಾಸ್ ಪೂಜಾರಿ, ಮಾಣಿಲ ಕ್ಷೇತ್ರ ಬೊಂಬೈ ಶಾಖೆದ ಗೀತಾನಂದನಿ, ಮಾಣಿಲ ಗ್ರಾಮ ಪಂಚಾಯತ್ ಗುರುಕಾರಿ ಶ್ರೀಧರ ಬಾಲೆಕಲ್, ಬೊಂಬೈದ ಉದ್ಯಮಿ ಗಿರೀಶ್ ಮಂಟ್ವಾಳ, ಬೊಂಬೈ ಕುಲಾಲ ಸಂಘದ ದುಂಬದ ಗುರುಕಾರಿ ದೇವದಾಸ್ ಕುಲಾಲ್, ಬೊಂಬೈ ಕುಲಾಲ ಸಂಘದ ಗುರುಕಾರಿ ರಘು ಕುಲಾಲ್, ಕುಡ್ಲದ ಭಕ್ತರು ಶ್ರೀನಾಥ ಶೇಟ್, ಶ್ರೀಧಾಮ ಮಾಣಿಲ ಪ್ರತಿಷ್ಠಾನ ಸೇರಿದು ಬೇತೆ ಬೇತೆ ಸಂಘದ ಪದಾಧಿಕಾರಲೈನ ರೇವತಿ ಪೆರ್ನೆ, ವನಿತಾ ವಿ ಶೆಟ್ಟಿ, ರಾಮಕೃಷ್ಣ, ಸುಂದರ ಮರ್ದೋಲಿ, ಬಾಲಕೃಷ್ಣ ರೈ, ಆನಂದ ಶೆಟ್ಟಿ ಕಾರ್ಯಕ್ರಮಟ್ಟು ಪಾಲ್ದೆ ತೊಂಡೇರು. ಮಹಾಲಕ್ಷ್ಮಿ ಪೂಜೆಯನ್ನು ನಿರಂತರವಾಗಿ 48 ದಿವಸ ಕ್ರಮಬದ್ಧವಾಗಿ ಪುಟ್ಟಾಣಿ ಮಕ್ಕಳಿಂದ ಹಿಡಿದು ಹಿರಿಯರವರೆಗೆ ನಿರಂತರವಾಗಿ ಆಶೀರ್ವಾದ ಮಾಡುತ್ತಾ ಸಂಸ್ಕೃತಿ ಮತ್ತು ನಮ್ಮ ದೇಶದ ಆಚಾರ ವಿಚಾರಗಳಿಗೆ ಗಮನವನ್ನು ಕೊಡುತ್ತಾ ಈ ಒಂದು ಮಾಣಿಲ ವಿಶೇಷವಾದ ಆಕರ್ಷಣೆ ಕಾರ್ಯಕ್ರಮವನ್ನು 16 ವರ್ಷದಿಂದ ಇಲ್ಲಿ ಮಾಡ್ತಾ ಬಂದಿದೆ. ನಮ್ಮ ಪೂಜ್ಯ ಸ್ವಾಮೀಜಿಯರು ದೇವರು ಮತ್ತು ಇಡೀ ಸಮಾಜ ಅಂತ ಹೇಳಿದರೆ ಖಾಲಿ ಮಾಣಿಲದವರಿಗೆ ಮಾತ್ರ ಅಲ್ಲ,
ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಮಾತ್ರ ಅಲ್ಲ, ತುಳುನಾಡಿಗೆ ಮಾತ್ರ ಅಲ್ಲ, ರಾಜ್ಯಕ್ಕೆ ಮಾತ್ರ ಅಲ್ಲ, ಇಡೀ ಹಿಂದೂ ದೇಶಕ್ಕೆ ಮಾತ್ರ ಅಲ್ಲ, ಇಡೀ ಜಗತ್ತಿಗೆ ಪ್ರಾರ್ಥನೆ ಮಾಡುವಂಥ ಒಬ್ಬರೊಬ್ಬರು ಸ್ವಾಮಿ ಇದ್ದರೆ ನಮ್ಮ ಮಾನಿಲ ಸ್ವಾಮಿಗಳು ಬಂದರೆ. ನಿರಂತರವಾಗಿ ಪೂಜೆ ಪುರಸ್ಕಾರ ಮಾಡಿ ಜಾತಿ ಮತ ಭೇದವನ್ನು ಮರೆತು ನಾವೆಲ್ಲ ಹಿಂದೂಗಳು ಅಷ್ಟೇ ಅಲ್ಲದೆ ಈ ಭಾರತ ದೇಶ ಹುಟ್ಟಿದಂಥ ಎಲ್ಲ ಜಾತಿಯವರು ಕೂಡ ಈ ಮಠದ ಅಭಿಮಾನಿಗಳಾಗಿದ್ದಾರೆ. ಭಾಳ ಸಂತೋಷದಿಂದ ಹೇಳ್ತಾ ಇದ್ದೇನೆ. ಅದು ಮುಸ್ಲಿಮರಿರ್ಬೋದು, ಕ್ರೈಸ್ತರಿರ್ಬೋದು. ಯಾಕಂತ ಹೇಳಿದ್ರೆ ಅವರಿಗೂ ಈಗ ಗೋಚರ ಆಗ್ತಾ ಇದೆ, ಈ ಪುಣ್ಯ ಭೂಮಿಯಲ್ಲಿ ನಾವು ಹುಟ್ಟಿದ್ದೇವೆ, ಇಲ್ಲಿ ದೇವರ ಅನುಗ್ರಹ ಇಲ್ಲದಿದ್ದರೆ ನಮಗೆ ಮುಂದಕ್ಕೆ ಕಷ್ಟ ಆದೀತು ಎಂಬ ಭಾವನೆಗಳು ಇವತ್ತು ಬರ್ತಾ ಇದೆ. ಒಂದು ಮನುಷ್ಯನ ಬದುಕಡು ಪುಟ್ಟು ಬೊಕ್ಕ ಸಾವು ಅನಿವಾರ್ಯ ಬೊಕ್ಕ ಅನಿರೀಕ್ಷಿತ. ಅಂಡ ಏರ್ಲ ಜನ್ಮಗು ಬಂದಾಗ ಇಂಚೆನೇ ಬರೋಡು, ಇಂದುವೇ ಜಾತಿಡು ಬರೋಡು, ಇಂದುವೇ ಪಂಥಡು ಬರೋಡು, ಅತನ ಇಂಚೆನೇ ಆವೋಡು, ಅತ ಅಂಚೆನೇ ಆವೋಡು ದಾಲ ಒಪ್ಪುಜಿ. ಅಂಡ ಇಂದತ ಪೂರ ಕಲ್ಪನೆ ಕೊರ್ಪು ನಾಲು ಸುರುತಾದ ಅಪ್ಪೆ ಎನ್ನ ಬಾಲೆ ಇಂಚೆನೇ ಒಪ್ಪೋಡು, ಎನ್ನ ಬಾಲೆ ಸಮಾಜವು ಎಡ್ಡೆ ಆವೋಡು, ಸಮಾಜಡು ಕುಟುಂಬಗೆ ಕೀರ್ತಿ ಕಡಪುನ ಬಾಲೆ ಆವೋಡು, ಒಂದು ಪೂರ ಕಲ್ಪನೆ ಸುರುತ ಕೊರ್ಪು ನಾಲು ಅಪ್ಪೆ. ಕರಿನೆ 25 ವರ್ಷ ದುಂಬು ಅಪ್ಪೆಲ್ಲೆಗೆ ಮಾರ್ಗದರ್ಶನ ಮನ್ಪುನಿ, ಜೋಕ್ಲೆಗೆ ಸಂಸ್ಕಾರ ಕೊರ್ಪಿನಿ. ಈ ದೇಶದ ಪರಂಪರೆ ಸಂಸ್ಕೃತಿ ಇತಿಹಾಸಡು ಪುರಾಣದ ಕಥೆಕಲೇನು ಜನಮಾನಸಿಕ ತೆರೆಪಾಯನ ಕೆಲಸ ಮಾಡಿ ಅಂಚೆ ಉಂಡಾಯಿನಂಚಿನ ವರಮಹಾಲಕ್ಷ್ಮಿ ಪ್ರತ್ಯೇಕ ವ್ರತಾಚರಣೆ ಇನ್ನಿತ್ತ ಅವಶ್ಯಕತೆ ಈ ವ್ರತ. ಉಡುಪಿ ಜಿಲ್ಲೆದ ಕಟಪಾಡಿ ಶ್ರೀ ವಿಶ್ವನಾಥ ದೇವಸ್ಥಾನಡು ಶುಕ್ರವಾರ ಶ್ರೀ ವರಮಹಾಲಕ್ಷ್ಮಿ ಪೂಜೆ ನಡಪಾಯರ್. ಶುಕ್ರವಾರ ನಾಡ್ದ ಬೇತೆ ಕಡೆಟ್ ಚಾಂದ್ರಮಾನ ಶ್ರಾವಣ ತಿಂಗಳು ನಡಪಾವನ ಶ್ರೀ ವರಮಹಾಲಕ್ಷ್ಮಿ ಪೂಜೆ ನಡೆತದಂಡ. ಉಡುಪಿ ಜಿಲ್ಲೆ ಕಟಪಾಡಿ ಶ್ರೀ ವಿಶ್ವನಾಥ ದೇವಸ್ಥಾನೋಡ್ಲ ಪೂಜೆ ಗಾಠಿಣ ಮಲ್ತಿತ್ತಿರು. ಪೊಂಜನಕ್ಲು ದಿಂಜ ಜನ ಮಡಿವಸ್ತ್ರುಡು ಇತ್ತದು ಶ್ರೀ ವರಮಹಾಲಕ್ಷ್ಮಿ ಪೂಜೆಡು ಪಾಲ್ದಿದಂದು ಪ್ರಸಾದದ ತೊಂಡಿರು. ವಿಶ್ವನಾಥ ದೇವಸ್ಥಾನದ ಗುರುಕಾರ್ಯರು ಮಹೇಶ್ ಅಂಚನ್, ಆಡಳಿತ ಮಂಡಳಿದ ಮಹಿಳಾ ಸಂಚಾಲಕಿ ಮಂಡಳಿದ ಪದಾಧಿಕಾರಿಗಳು ಈ ಪೊರ್ತುಡಿತ್ತಿರು. ಕರ್ನಾಟಕ ಸ್ಟ್ರೀಟ್ ಟೈಲರ್ಸ್ ಅಸೋಸಿಯೇಷನ್ ಉಡುಪಿ ಜಿಲ್ಲಾ ಸಮಿತಿದ ರಜತ ಸಂಭ್ರಮ 2025 ಟೈಲರ್ ಕೆಲಸದಕ್ಕಿನ ಮಾಮಲ್ಲ ಸಭೆ ಬೊಕ ವರ್ಷದ ಮಹಾಸಭೆ ಆಗಸ್ಟ್ 10 ಉಡುಪಿ ಶ್ರೀಕೃಷ್ಣ ಮಠದ ಅಂಗನೋಡು ನಡಪೆರ ಉಂಟು. ಕರ್ನಾಟಕ ಸ್ಟೇಟ್ ಟೈಲರ್ಸ್ ಅಸೋಸಿಯೇಷನ್ದ ರಾಜ್ಯಪಣವು ಗುರುಕಾರ್ಯರು ಕೆ ರಾಮಚಂದ್ರ ಬೊಕ್ಕ ಸಂಘದ ಉಡುಪಿ ಜಿಲ್ಲಾ ಗುರುಕಾರ್ಯರು ಗುರುರಾಜ ಎಂ ಶೆಟ್ಟಿ ಉಡುಪುಡು ಸುದ್ದಿಕೂಟುಡು ಪಾತಿರದು. ಕರ್ನಾಟಕ ಸ್ಟೇಟ್ ಟೈಲರ್ಸ್ ಅಸೋಸಿಯೇಷನ್ ಉಡುಪಿ ಜಿಲ್ಲಾ ಸಮಿತಿದ 25ನೇ ವರ್ಷದ ಬೊಳ್ಳಿ ಪರ್ಬ ಟೈಲರ್ಸ್ ಕೆಲಸದಕ್ಕಿನ ಮಾಮಲ್ಲ ಸಭೆ ಬೊಕ ವರ್ಷದ ಮಹಾಸಭೆ ಆಗಸ್ಟ್ 10 ಉಡುಪಿ ಕೃಷ್ಣ ಮಠದ ಅಂಗನೋಡು ನಡಪೆರ ಉಂಡು. ಆನಿಕಾಂಡೆ ಒರಂಬರೇಕ್ ಪರ್ಯಾಯ ಪುತ್ತಿಗೆ ಮಠಾಧೀಶರು ಶ್ರೀ ಸುಗುಣೇಂದ್ರ ತೀರ್ಥ ಸ್ವಾಮೀಜಿ ಸಭೆನು ಉದಿಪನ ಮಲ್ಪುವೆರು. ವಿಧಾನಸಭೆತ್ತ ಗುರುಕಾರ್ಯರು ಯುಟಿ ಖಾದರ್ ಫರೀದ್, ಕಾರ್ಮಿಕ ಮಂತ್ರಿ ಸಂತೋಷ್ ಲಾಲ್, ಜಿಲ್ಲಾ ಜವಾಬ್ದಾರಿಕದ ಮಂತ್ರಿ ಲಕ್ಷ್ಮೀ ಹೆಬ್ಬಾಳ್ಕರ್ ಮಲ್ಲಬಿನ್ನಿರಾದ ಪಾಲ್ದೆತುನು ವಿருந்து ಪಂಡೇರು. ರಾಜ್ಯದೊರ್ಮೆ ಸುಮಾರು 10 ಲಕ್ಷದ ಹೆಚ್ಚ ಆಂಜನಕ್ಲು ಪೊಂಜನಕ್ಲು ಟೈಲರ್ ಬೇಲೆನೆ ನಂಬುದಿತ್ತದು. ನಮ್ಮ ಬೇಡಿಕೆ ನಡಪಾದ ಕೊರಿಯರ ಬುಡಂದೆ 25 ವರ್ಷಲಿಡಿದು ರಾಜ್ಯ ಸರ್ಕಾರಗೂ ಬೇತೆ ಒತ್ತಾಯ ಮಲ್ತೊಂದು ಬೈದ. ಆಂಡ ಇಡೆಮುಟ್ಟ ನ್ಯಾಯದ ಬೇಡಿಕೆಲು ಕೈ ಸೇರ್ದಜಿ ಅಂಚಾದ ಈ ಮಾಮಲ್ಲ ಸಭೆ ದೀತಂಡು ಟೈಲರ್ ಕೆಲಸದಕ್ಲೆಗ್ ಭವಿಷ್ಯ ನಿಧಿ ಜಾರಿ ಮಲ್ಪಡೊಂದು ಪನ್ಪುಣವು ಎಂಕ್ಲಿನ ಮುಖ್ಯ ಬೇಡಿಕೆ ಎಂದು ಪಂಡೇರು. ಪ್ರಧಾನ ಕಾರ್ಯಂತಿರ್ದು ದಯಾನಂದ ಕೋಟ್ಯನ್ ಕೊರಂಗ್ರಪಾಡಿ, ಜೊತೆ ಕಾರ್ಯಂತಿರು ಸೌಮ್ಯ ಭಟ್ ಸುದ್ದಿಕೂಟುಡಿತ್ತೀರು. ಈಗಾಗಲೇ ಸರ್ಕಾರ ನಮಗೆ ಒಂದು ಸ್ಮಾರ್ಟ್ ಕಾರ್ಡ್ ಹೇಳ್ಕೊಟ್ಟಿದೆ, ಅಂಬೇಡ್ಕರ್ ಸಹಾಯ ಹಸ್ತ ಯೋಜನೆ ಅಂತ. ಅದು ಒಂದು ಬಿಟ್ಟರೆ ಬೇರೆ ಏನೂ ಇಲ್ಲ. ಆ ಯೋಜನೆಯಲ್ಲಿ ಸಹ ಇಷ್ಟರವರೆಗೆ ಯಾವುದೇ ಪ್ರಯೋಜನ ಸಿಗಲಿಲ್ಲ. 1999ನೇ ಇಸವಿಯಲ್ಲಿ ಮಂಗಳೂರಿನಲ್ಲಿ ಪ್ರಾರಂಭಗೊಂಡು ಕೇಂದ್ರ ಕಚೇರಿ ಹೊಂದಿದ್ದು ಉಡುಪಿಯಲ್ಲಿ 2000ನೇ ಇಸವಿಯಲ್ಲಿ ಪ್ರಾರಂಭವಾಗಿದೆ.
ನಮ್ಮ ಸಂಘಟನೆಯ ಶಕ್ತಿ ಪ್ರದರ್ಶನವನ್ನು ರಾಜ್ಯ ಸರ್ಕಾರದ ಮುಂದೆ ತೋರಿಸಿ ಕಾರ್ಮಿಕ ಸಚಿವರಾದ ಸನ್ಮಾನ್ಯ ಶ್ರೀ ಸಂತೋಷ್ ಲಾಡ್ ಹಾಗೂ ವಿಧಾನಸಭಾಧ್ಯಕ್ಷರಾದಂತಹ ಸನ್ಮಾನ್ಯ ಶ್ರೀ ಯುಟಿ ಖಾದರ್ ಫರೀದ್ ರವರನ್ನು ವೇದಿಕೆಗೆ ಕರೆಸಿ ಅವರಿಗೆ ನಮ್ಮ ಬೇಡಿಕೆಯ ಮನವಿಯನ್ನು ನೀಡಲಿದ್ದೇವೆ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ಸೊನ್ಮೇಲೆ